ರೂಪದಾಂತಿ ಬನ್ನ ಲಚ್ಚನದಾಂತಿ ತೋಜಂದಿ ಮಾಜಂದಿ ಪುಟ್ಟಂದಿ ಸೈಯಂದಿ ನೀಡಿಕೈ ಕೆಕ್ಕಂದಿ ಸೊರ್ಕಂದಿ ಸಿರ್ಕಂದಿ ಬೊದುಲಂದಿ ನುಂಗಂದಿ ಬಾಡಂದಿ ಬಚ್ಚಂದಿ ಅಂಚಿನ ಒಂಜಿ ಶಕ್ತಿ ಇತ್ತಿನಂದಂಡ ಅವು ದೇವೇರು. ಅಂಚಿತ್ತಿನ ಒಂಜಿ ದೈವನೇ ನಮ್ಮ ಬೆರ್ಮೇರು ಬಂದು ಎಂಕ್ ಒಂಜಿ ಅನುಭವ ಆಡಿ ನೆಟೆ ಮಾತೆರ ಪಾತೆರ ಕೆನ್ನಗ ನಿಜವಾದ್ಲ ಮಂದರದಾರ ಬರೀತಿನ ಒಂಜಿ ಆ ದೇವಿ ದೇವೇರು ಪನ್ಪಿನ ಶಕ್ತಿ ಇಂಚುನೊಂಡ ಅವು ಮಂದರದಾರ ಬರೀತಿನ ಶಕ್ತಿದ ಲೆಕ್ಕ ಉಪ್ಪು ಪನ್ಪಿನ ಎಂಕೊಂದು ಅಂದಾಜಾಡು. ಎಂಕ್ ರಾಮಕೃಷ್ಣಾಚಾರ್ಯ ಒಂಜಿ ಗೊಡ್ಡು ಬರೀತಾರೆ, ಭಾರಿ ಪೊರ್ಲುಡು ಬರಿಪೇರು. ನಾಗ ಬೆರ್ಮೇರ ಸೇವೆ ಪೊರ್ಲುಡು ಓಲು ನಡತದು ಬರ್ಪುಂಡು, ಯೋಗಿ ಮಾನ್ಯರಿಗೇನ ತಪಸ್ಸಿಗು ಮಾನ ಇಂಬುಲ ಕೊರ್ಪುಂಡು, ಭೋಗ ಭಾಗ್ಯಗೂ ಕೊರತೆದ ಅಂತೇನೆ ಬಾರಿ ಪೊರ್ಲುಡು ಮೆರೆಪೆರು, ಕಡಲದ ಬರಿ ಗಟ್ಟ ಮುಟ್ಟದ ಜಾಗ ಏರೆಗೆ ಸೇರುಂಡು, ಅವ್ವೆ ತುಳುವರೆ ನಾಡೆಲ್ಲ ಪೊರ್ಲ ಗಂಟಿದ ಬೂಡಲ ಏತು ಪೊರ್ಲು ಬರೆದ್ರೆ. ನಮ್ಮ ಚಾವಡಿದ ಗುರ್ಕರ್ಲು ಅಂಚನೆ ಮಾತ ಬಿನ್ನೆರು ಐತೊಟ್ಟು ಸೇರಿದಿನ ತುಳು ಉಡಲ್ದ ಬಂದುಲು ಮಾತೆರೆಗ್ಲ ಸೊಲ್ಮೆ ಸಂದಾಯ್ತ ಮಲ್ತೊಂದುಲ್ಲೆ. ತುಳುಂದು ಪನ್ನಗನೆ ಎಂಕಲೆಗ್ ಬೊಂಬೈದಗಲಿಗೆ ದಾದನ ಒಂಜಿ ಒಯ್ಪು ಒಂಜಿ ಆಕರ್ಷಣೆ ಪನ್ಪೆರತೆ ಅಂಚ. ಕೆಲವರು ಪನ್ಪೇರು ಬೊಂಬೈದ ತುಳು ಅಂಚ, ತುಳು ಬೊಂಬೈದ ತುಳು ಇಂಚ, ತುಳು ಹಾಲ್ ಮಲ್ಪೇರು ಇಂಚ ಮಾತ ಪನೊಂದುಪ್ಪೇರು. ಅಂಡ ಯಾನ್ ನಂಬುವೆ ಬೊಂಬೈಡ್ ಎಂಕುಲು ತುಳು ಒರ್ತಿನಗುಲು ದೇಪನ್ನ ಮೂಲು. ಯಾನು ಇನ್ನಿಲ ಬಸ್ಸುಟು ಕುಲ್ಲಿಯ, ಎಲ್ಲಿಗೆ ಹೋಗಬೇಕು ಅನ್ಪೇರು. ಯಾನ್ ಪಂಡೆ ತುಳು ಬರ್ಪು ಜನ, ಎಂಕ್ ಒಂಜಿ ಕಟೀಲು ಕೊರ್ಲೆ ಇಂಡೆ ಎಡ್ಬೊಕ ಕಟೀಲು ಕೊರಿಯರು. ದೇಕ್ ಪನ್ನಗ ನಮ್ಮನೆ ಮೂಲು ತುಳು ನಾಡು, ನಮ್ಮ ತುಳು ಪಾತೆರ ಒಲ್ಪನ ಜಾಂಕುವ ಪಿದಾಯಿ ಪಿರಪೋಪ ಅಂತ ತೋಜುಂಡು ಎಂಕ್. ಅಂಗಡಿ ಪೋಂಡಲ ಅಂಚೆನೆ, ಏನು ಬೇಕು ಅಂದ್. ಬೇತೆ ಭಾಷೆ ಕನ್ನಡ ಕರ್ನಾಟಕದ ಮರಣ ಬ್ಯಾಂಗ್ಳೂರು ಒಂಜಿ ಕೊಟ್ಟು ತುಯೆ, ಅಗುಲು ಹಿಂದಿ ಪಾತೆರ್ನಾಗ ಅಗುಲು ಪನ್ಪೆ, ಯಾಕೆ ನಿನಗೆ ಕನ್ನಡ ಬರುವುದಿಲ್ವಾ, ಕನ್ನಡದಲ್ಲಿ ಮಾತಾಡು. ಮೂಲು ನಮ್ಮನೆ ಅಗಲ್ಡ ಹಿಂದಿ ಪಾತೆರುವ, ನಮ್ಮ ತುಳು ಕಲ್ಪಲೆ ಜೋರ್ ಮಲ್ಪುಜ. ದುಂಬತ್ತ ತುಳು ಒರಿಪೆ ನಮ್ಮ ಅವಲ ಮಲ್ಪೊಡು. ದೇಗ್ ಬಂದಾಗ ನಮ್ಮ ಭಾಷೆದ ಮಿತ್ತ ನಂಗೆ ಬೋಕೆ ಬೋಡು. ಬಂದುಲೆ ಎಂಕ್ ಇನಿ ಕಾಂಡಾಡ್ತಿಜ್ಜ ಬಾರಿ ಪೊರ್ಲುದ ಒಂಜಿ ಕಾರ್ಯಕ್ರಮ ನಮ್ಮ ಮುಲ್ಪ ತೂಯ. ಯಾನ್ ಕಿನ್ನಿಪ್ಪುನಗನೆ ಬೊಂಬೈ ಪೋದತ್ತೆ. ಬೊಂಬೈಡ್ದು ಎಂಚಿನ ಎನ್ನ ಇನಿಕೆ ಯಾನ್ ಒಂಜಿ ಈ ಲೆವೆಲ್ ಬತ್ತು ಅಂತೊಡುಂದಂಡ ತುಳು ಭಾಷೆದ ಮೋಕೆ ಬೊಕ್ಕ ತುಳು ಈ ಮನ್ನದ ವೈಪು. ಎಂಕಲ್ ಯಾನ್ ಏಪಲ ಪನ್ಪಿನುಂಡು, ಕೃಷ್ಣಗ್ ರಡ್ಡಪ್ಪೆಗೆ, ಎಂಕಲಿಗೆ ಮೂಜಪ್ಪೆ ಅಂದ್. ಕೃಷ್ಣಗ್ ಒಂಜಿ ತಾಂಕದಿನ ಅಪ್ಪೆ, ಒಂಜಿ ಪೆದ್ದಿನ ಅಪ್ಪೆ. ಎಂಕಲಿಗೆ ಮೂಜಪ್ಪೆ ಬಂದಾಗ ಒಂಜಿ ತುಳುನಾಡಪ್ಪೆ, ಒಂಜಿ ಎಂಕಲಿ ಪೆದ್ದಿನ ಅಪ್ಪೆ, ಬೊಕ್ಕ ಒಂಜಿ ಎಂಕಲಿಗೆ ನುಪ್ಪು ಕೊರ್ತಿನ ಮಹಾರಾಷ್ಟ್ರದ ಮನ್ನಪ್ಪೆ. ಅಂಚಾದ ಎಂಕಲು ಮೂಜಪ್ಪೆ ಎಲ್ಲ ಏಪಲ್ಲ ಮದಪರೆ ಸಾಧ್ಯ ಹೆಚ್ಚಿ. ಅಂಚಿನ ಒಂಜಿ ಒಂದೇ ಪೊರ್ಲುಡು ಎಂಕುಲು ಬದುಕೊಂದುಲ್ಲ. ಯಾನ್ ಎಂಕ್ ಮಂದರದರ ಊರುಲ್ಲೇರು, ಬೊಕ್ಕ ಸಪ್ಪ ಮಂದರದ ಸಪ್ರೆ ಮುಲು ಉಲ್ಲೇರು. ಎನ್ನೊಂಜಿ ಬಾರಿ ಪೊರ್ಲುದ ಎನ್ನೊಂಜಿ ಪದೋಕು ಸಪ್ರೆ ಬಾರಿ ಪೊರ್ಲುದೊಂಜಿ ರಾಗ ಸಂಯೋಜನೆ ಮಲ್ತದ. ಅವು ಕೊಡಿ ಕಡೆ ಕಡೆ ಪಾವಂಜ ಮುಲ್ಪ ಪದ್ಯನ್ ಪಂಡೇರು, ಮಾತ್ರ ರೋಮಾಂಚನ ಪಣ ಪದ್ಯನು ಕೇನ್ನಾಗ. ಐಕ್ ಮುಖ್ಯ ಕಾರಣ ಸಪ್ರೆ ಸರ್. ಬೊಕ್ಕ ಇಂಕೊಂಜಿ ಭಾರಿ ಅಭಿಮಾನದ ಪಂಡಾಗ ಸಪ್ರೆ. ಯಾನ್ ತುಳು ಭಾಷೆದ ಮಲ್ಲ ಅಭಿಮಾನಿ. ಐಟ್ಲ ಎನ್ನಡ ಎನ್ನಡ ತುಂಡು ಇನಿ ತುಂಡಲ್ಲ ಒಂಜಿ 100 ಬುಕ್ಕು ಎಡ್ಚಂಡು. ಬೇತೆ ಬೇತೆ ಜನಕ್ಕುಲು ಬರೀತೀನಿ, ಯಾನ್ ಬರೀತಿನ ಬುಕ್ಕುಲು ಒಂಜಿ ಆತುಂಡು, ಬೇತೆ ಬುಕ್ಕುಲು ಮಸ್ತ್ ಉಂಡು. ಮಾತಾಡ್ದು ಎಚ್ಚ ಮೋಕೆ ಮಲ್ಪುನಿ ಯಾನ್ ಮಂದರ ಕೇಶವ ಭಟ್ರ ಬರೀತಿನ ಮಂದರ ರಾಮಾಯಣ. ಐಟ್ ಆರ್ನ ಪುಲ್ಲಿ ಮೇರ್ ಪನ್ಪಿ ಕೂಡಲೇ ಎಂಕ್ ರೋಮಾಂಚನ ಆಪಿರಿ ಏಪಲ್ಲ. ಇಲ್ಲೆಲ್ಲ ಬತ್ತು ಸುರೂಟು ಯಾನ್ ಆರಡನೆ ಪಾತಿರ್ನಿ. ಐಟ್ ಒಂಜಿ ಆರೆ ಮಂದರ ರಾಮಾಯಣಡು ಒಂಜಿ ಜಾಗಡು ಬಾರಿ ಪೊರ್ಲುಡು ಬರೆಪೇರು ಆರು. ಇನ್ನೀತ ದೈವದ ಬಗ್ಗೆ ನಾವು ಬಂದಾಗ ಲೆಕ್ ಬೆರ್ಮೇರನ್ ಬಂದಾಗ ಬೆರ್ಮೇರು ಎಂಚತ್ತೆರು ರೂಪೋಡು ಒಂದು ಬಲ್ಯ ಇರಲ ಬಾರಿ ಪುರ್ಲುಡು ಬಂಡೇರು. ಅದು ಸೇರಿದಿನಗಳು ಮಾತಾಡಲ ಪುರ್ಲುಡು ಬಂಡೇರು. ಎಂಕ್ ಮಂದರ ರಾಮಾಯಣದಾರು ಒಂಜಿ ಕೊಡ್ಡು ದೇವರನ ಬಗ್ಗೆ ಬಂದ ಬಂದು ಇಂಚ ಬರೆಪೇರು ಬಂದಾಗ ಅವೊಂಜಿ ಮಲ್ಲ ಶಕ್ತಿ. ಆ ಆ ಶಕ್ತಿ ಎಂಚುಂಡೊಂದು ಬಂದಾಗ ರೂಪದಾಂತಿ ಬನ್ನ ಲಚ್ಚನದಾಂತಿ ತೋಜಂದಿ ಮಾಜಂದಿ ಪುಟ್ಟಂದಿ ಸೈಯಂದಿ ನೀಡಿಕೈ ಕೆಕ್ಕಂದಿ ಸೊರ್ಕಂದಿ ಸಿರ್ಕಂದಿ ಬೊದುಲಂದಿ ನುಂಗಂದಿ ಬಾಡಂದಿ ಬಚ್ಚಂದಿ ಅಂಚಿನ ಒಂಜಿ ಶಕ್ತಿ ಇತ್ತಿನಂದಂಡ ಅವು ದೇವೇರು. ಅಂಚಿತ್ತಿನ ಒಂಜಿ ದೈವನೇ ನಮ್ಮ ಬೆರ್ಮೇರು ಪನ್ಪಿ ಎಂಕ್ ಒಂಜಿ ಅನುಭವ ಆಡಿ ನೆಟೆ ಮಾತೆರ ಪಾತೆರ ಕೆನ್ನಗ ನಿಜವಾದ್ಲ ಮಂದರದಾರ ಬರೀತಿನ ಒಂಜಿ ಆ ದೇವಿ ದೇವೇರು ಪನ್ಪಿನ ಶಕ್ತಿ ಇಂಚುನೊಂಡ ಅವು ಮಂದರದಾರ ಬರೀತಿನ ಶಕ್ತಿದ ಲೆಕ್ಕ ಉಪ್ಪು ಪನ್ಪಿನ ಎಂಕೊಂದು ಅಂದಾಜಾಂಡ್. ಬೊಕ್ಕ ಒಲ್ಪ ಪಂಡಲ್ಲಿ ಯಾನ್ ಒಂಜಿ ಪನ್ಪಿನ ಉಂಡು, ಈಗ ತುಳು ತುಳು ಪಂಡಾಗ ಯಾನ್ ಎಕಡೆ ಪನ್ಲೆಕ್ಕನೆ ಬಾರಿ ಒಂಜಿ ರೋಮಾಂಚನ ಆಪುಂಡು. ಬೊಕ್ಕ ತುಳು ಎಂಕುಲು ಬಾಂಬೆಡ್ ಆಯ್ನಾತ್ ತುಳು ಒರಿಪರೆ ಪ್ರಯತ್ನ ಬರಪ, ತುಳು ಆಯ್ನಾತ್ ತುಳುಟೆ ಪಾತೆರೆ ಪ್ರಯತ್ನ ಬರಪ. ತುಳು ನಮ್ಮ ಜೋಕುಲೆಗ್ ನಮ್ಮ ತುಳು ಭಾಷೆ, ತುಳು ಸಂಸ್ಕೃತಿ, ತುಳು ಆಚಾರ ವಿಚಾರ ಎಂಚಿನಂದು ಕಲ್ಪ ಒಂದುಲ್ಲ. ಮಾತಪಡ್ದು ಎನ್ನ ಮಗಳು ಡಾಕ್ಟರ್, ಅಲ್ಲಿಗೆ ರಡ್ಡು ಜೋಕುಲು ಉಲ್ಲ. ಆ ಜೋಕುಲ್ಲ ತುಳುವೇ ಪಾತೆರನು. ಇತ್ತಲ್ಲಿ ರಜಾ ತಿಕ್ಕಿನಾಗ ಎನ್ನ ಮಲ್ಲ ಮಗಲ್ ಪುಲ್ಲಿತ್ತ ಅಲ್ಲಿ ಪತ್ನೆಟುಲ್ಲು ಅಲ್ಪನ್ ಪೋಲು ಮರಣಿ ಪನೊಂದುಲ್ಲು, ಅಜ್ಜ ಇರು ಪೋದು ಬಲ್ಲೆ, ಬೊಕ್ಕ ಯಾನ್ಲ ದುಡ್ಡಲ್ಲ ಪೋಪ, ದೈವೊಲೆಗ್ ಪೂರ ಕೈ ಮುಗ್ಯರು ಉಂಡತೆ. ಉಂದು ತುಲೆ ತುಳು, ಉಂದು ನಮ್ಮ ಜೋಕುಲಿಗೆ ನಮ್ಮ ಕಲ್ಪ. ಯಾನೊಂಜಿ ಮಲ್ಲ ಜನ ಅಂದತ್ತು ಪನ್ಪಿನಿ, ಎನ್ನ ಜೋಕುಲಿಗೆ ಅಂತ ತುಳು ಕಲ್ಪವೆಂದತ್ತು ಪನ್ಪಿನಿ. ನಮ ಎಲ್ಲಡು ನಮ್ಮ ಭಾಷೆ, ನಮ್ಮ ಆಚಾರ ವಿಚಾರ ಕಲ್ಪನೆ ನನ್ನ ಮಾತ್ರ ಎಲ್ಲೆಗಾನಗ ಲೆಕ್ಕೆ ಸಿರಿ ಇಜಿಂಡ ಬೆರ್ಮೆರಿಯರು ಒಂದು ತೆರಿಯೋಡುಂದಾಂಡ, ಆ ಜೋಕುಲೆಗ್ ಕಲ್ಪೊಡುಂದಾಂಡ ನಮ್ಮ ದುಂಬತ ನಮ ತಯಾರವಡು. ನಮ ತಯಾರಾಣಿಂದಾಂಡ ಮಾತ್ರ ಬೊಕ್ಕೊರಿಯಾಗ ಪನರ ಸಾಧ್ಯ ಉಂಡು. ಅಂಚ ಬೊಕ್ಕ ಎಂಕ್ ರಾಮಕೃಷ್ಣಾಚಾರ್ಯ ಒಂಜಿ ಗೊಡ್ಡು ಬರೀತಾರೆ, ಭಾರಿ ಪೊರ್ಲುಡು ಬರೆಪೇರು. ನಾಗಬೆರ್ಮೆರ ಸೇವೆ ಪೊರ್ಲುಡು ಓಲು ನಡತದು ಬರ್ಪುಂಡು, ಯೋಗಿ ಮಾನ್ಯರಿಗೇನ ತಪಸ್ಸಿಗೆ ಮಾನ ಇಂಬುಲ ಕೊರ್ಪುಂಡು, ಭೋಗ ಭಾಗ್ಯಗು ಕೊರತೆ ದಾಂತೇನೆ ಬಾರಿ ಪೊರ್ಲುಡು ಮೆರೆಪೇರು, ಕಡಲದ ಬರಿ ಗಟ್ಟ ಮುಟ್ಟದ ಜಾಗ ಏರೆಗೆ ಸೇರುಂಡು, ಅವ್ವೆ ತುಳುವರೆ ನಾಡೆಲ್ಲ ಪೊರ್ಲ ಗಂಟಿದ ಬೂಡಲ. ಏತು ಪೊರ್ಲು ಬರೀತಾರೆ! ನಮ್ಮ ತುಳುಗಾ ತುಳುನಾಡನ್ನು ಆತ ಪೊರ್ಲು ಬರೀತಾರೆ. ಅಂಚ ತುಪ್ಪನಾಗ ನಮ್ಮ ತುಳುನಾಡು, ತುಳು ಭಾಷೆ, ತುಳು ಆಚಾರ ವಿಚಾರ ಒರಿತುಂಡಂದಾಂಡ ನಂಗೆ ಎಡ್ಡೆ ಬಂಡದೆ. ಎನ್ನ ಎಂಕೊಂಜಿ ಇಡಲೆತ್ತದು ಆಳ್ವೆರಗಿಲ್ಲ. ಎಂಕೆಲ್ಲ ಒಂಜಿ 15-20 ವರ್ಷದ ಒಂಜಿ ಆತ್ಮೀಯತೆ ಉಂಡು. ನಾಸಿಕುಡರ ತುಳು ಸಮ್ಮೇಳನಾಡು ಐಟ್ ಎಂಕುಲು ಒಟ್ಟಾಯ. ಐಡ್ದು ಬೊಕ್ಕ ಆರ್ನ ಒಂಜಿ ಆತ್ಮೀಯತೆ ಉಂಡು. ಬಲ್ಲೆಯಾರ ಬೊಕ್ಕ ಎಂಕಲ್ಲ ಊರುದಾರೆಂದು ಪನ್ಪಿನ ಅವು ಒಂಜಿ ಎನ್ನ ಅಭಿಮಾನರೆಗ್. ಎಂಕುಲು ನಂದಳಿಗೆ ಬೊಲ್ಮನ್ ಬಾರಿ ಮುಟ್ಟ ಮುಟ್ಟದಗುಲು. ಬೊಕ್ಕ ಪ್ರತಿಯೊಂಜಿ ಗೊಡ್ಡುಲ ಊರುಡಾವಡು, ಮಹಾರಾಷ್ಟ್ರದ ಒಡೆಗಾಂಡಲ ದಾದನ ಎನ್ನ ಪುಣ್ಯೋಡಿ ಲೆತ್ತೊಂದು ಪೇರು ಅಲ್ಪ ಪೋಯಿನಲ್ಪ ಒರಿ ಹತ್ತಡು ಒರಿ ತಿಕ್ಕೊಂದು ಪೇರು. ಇನಿ ಒಂಜಿ ಆತ ಜನಕುಲ್ಲ ಗುರ್ತಾಣ. ಯೋಗೀಶನ್ನೆಲ್ಲ ಒಂಜಿ ಕಾರ್ಯಕ್ರಮ ತಿಕ್ಕದಿತ್ತೇರು. ಎಂಕ್ ಕುಡೋರ ತಿಕ್ಕನಾಗ ಭಾರಿ ಸಂತೋಷ ಆಂಡ್. ಪನ್ನಗ ಒಂಜಿ ಆತ್ಮೀಯತೆ ತುಳುತ ಒರಿ ಉಂಡು. ಅಂಚ ಇನಿಯ ನನ್ನಿಟ್ಟು ಲೆತ್ತಿನೇಕ್ ದುಂಬತ ಬಲ್ಲೆಯರಿಗೆ ಬೊಕ್ಕ ಡಾಕ್ಟರ್ ಆಳ್ವೇರಿಗೆ ಸೊಲ್ಮೆ ಸಂದೇತ ಮಲ್ತೊಂದು ಎನ್ನ ಎರಡು ಪಾತ್ರ ಮುಗಿಪ. ಧನ್ಯವಾದ.